ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ದ ಚಾನಲ್ ಮಾತೆರೆಗ್ಲ ಎಂಚೆಲ್ಲರು ಮಾತೆಲ್ಲ ಸೌಖ್ಯ ಅಂದೇನ್ವೆ ಇನಿ ಯುರೋಪಿನ್ ಬಂಡ ಇಂಥ ವ್ಲಾಗ್ದ ವಿಷಯದ ಬಂಡ ಇನಿ ತುಲೆ ತೋಕುಡು ಬ್ರಹ್ಮಕಲಶ ಪುರ ಆವೊಂದುಂಡು ಅಂಚಾದ ತೋಕುರು ನಾಗದೇವರ ನಡಿ ಪೋವೊಂದುಲ್ಲ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಅವಳು ಸುಮಾರು ದಿನದಿಂದ ಆವೊಂದುಂಡು ಎಂಕುಲು ಪೋತಿನಿ ಸ್ಟಾರ್ಟಿಂಗ್ ಬಂಡ 10 ತಾರೀಕಿಗೆ ಸ್ಟಾರ್ಟ್ ಅಲ್ದ ಅಂಚ ಎಂಕುಲು 14 ತಾರೀಕಿಗೆ ಅಂಚೆ ಪೋದಿತ್ತ ಮಸ್ತ್ ಬಾರಿ ಗಮ್ಮತ್ ಗೌಜಿ ಬಾರಿ ಉಂಡು ನಾಗಮಂಡಲ ಉಂಡು ಎಲ್ಲಂಜಿ ಇರತ್ತ ಮುಜೆಕ್ ದೇವರನ ತೇರುಂಡು ಅಂಚದ ಮಸ್ತ್ ಗಮ್ಮತ್ ಉಂಡು ಮಾತೆರ್ಲ ಬಲೆ ದೇವರನ ದರ್ಶನ ಪಡೆಯನ್ಲೆ ಅಂಚನೆ ಎಂಕುಲಿತ್ತೆ ದರ್ಶನ ದೇವರನ ಮಲ್ತದ ಬರ್ಪ ಇಂಚ ಪೂರ ಉಂಡು ಅಂದು ನಿಕುಲೆ ತುಲೆ ಇಂಚ ಪೂರ ಡೆಕೋರೇಷನ್ ಮಲ್ದೇರು ಬಂದು ತೋಚ್ಪಾವೆ. ಇತ್ತೇಂಕಲು ಇಲ್ಲ ಪೋವಂದಿಲ್ಲ ಮಸ್ತ್ ರಶ್ ಇತ್ತಿನೇರ್ದಾರ ಜಾಸ್ತಿ ವೀಡಿಯೋಸ್ ಪೂರದ ಅಲ್ಲ ದೆಪ್ಪರ ಆಯ್ಜಿ ಅವು ಅತ್ತಂದೆ ಬೊಕ್ಕ ಭಟ್ರನಕುಲು ಅಲ್ಪ ಪೂಜೆ ಪೂರ ಕುಲ್ದಿತ್ತೀರು ಅಂಚದು ವೀಡಿಯೋಸ್ ಪೂರ ಮಲ್ಪರೆಗೆ ಸಮ ಆಯ್ಜಿ ವೀಡಿಯೋಸ್ ಪೂರ ದೆಪ್ಪರ್ಲ ಕರೆಕ್ಟ್ ಆಯ್ಜಿ ಪಂಡ ಆತು ರಶ್ ಇತ್ತಲು ಇತ್ತೇಂಕಲು ಇಲ್ಲ ಪೋಪಿನಿ ಇಲ್ಲ ಪೋದಕ ಒಂಜಿ ರೆಸಿಪಿ ಮಾಡ್ತದೆ ಬುತಾಯ್ದ ಪುಲಿಮುಂಚಿ ರೆಸಿಪಿ ಮಾಡ್ಕೊಂಡಿಲ್ಲ ಮಾತೆಲ್ಲ ಚಾನಲ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ನಿಮ್ಗೆ ಫ್ರೆಂಡ್ಸ್ ನೇಬರ್ಸ್ ನಕಲೆ ಪೂರ ಶೇರ್ ಮಲ್ಪಲೆ ಇಲ್ಲ ಪೋಪೆ ಇಲ್ಲ ಪೋದಾಯಕ ಬೊಕ ದಿಕ್ವೆ ದೇವರ ನಡೆ ಪೋದು ಭತ್ತ ಬಂದಾಗ ಬೂತಾಯಿ ಬತ್ತ ಬರ್ತೇನೆ ಬೂತಾಯಿ ಇತ್ತೆ ನನ್ನ ಬೂತಾಯಿ ಪುಲಿ ಮುಂಚಿ ಮಾಡ್ಬೇಕು ಬಂದು ರೆಡಿ ಮಾಡ್ಕೊಂಡು ಸಾಧಾರಣ ಇತ್ತು ಮೂಲ ಕಮ್ಮಿ ಕೊರ್ಪಿ 100 ರೂಪಾಯಿಗೆ ಏತಂದು ತೂತು ಜನ ಸರಿ ಏನಾಗ್ತದೆ 100 ರೂಪಾಯಿಗೆ ಇಟ್ಟು ಏತಂಜ ಐನಾಜಿತ್ತನದಾತೆ ಮುಂದೆ 100 ರೂಪಾಯಿ ಅವೇ ಮಲ್ಪೇಡ ಏತು ಮೀನು ಕೊರ್ಪಿರು ಮಸ್ತ್ ಕೊರ್ಪಿರು ಅಣ್ಣ ನಮಕ್ ಕೈಪು ಬೋಡು ತಿನ್ನರೆ ಕೈಪು ಬೋಡು ಉನಾರೆ ಕೈಪು ಬೋಡು ತಿನ್ನರೆ ಮೀನು ಬೋಡು ಅಂಚದು ಅಪ್ಪಳು ಏತು ಪಂಡಲ ಕೊರ್ದುಗೆ ತೊಗೊಂಡ ಅಪ್ಪನು ಮುಲ್ಪ ಮೂಲು ಜಾಸ್ತಿ ತಿನ್ನು ಬಂಗುಡೇನೆ ಮಸ್ತ್ ಇತ್ತು ಆಂಡಲ 250 ರೂಪಾಯಿಗೆ ಬಂಗುಡಿದು ಅಲ್ಪ ಏತು ಚೀಪುಡು ಕೊತ್ತಿರು ಬಂಗುಡೆ ಪುರ ಮೂಸಲೆ ಅಂಗಡಿಕ್ಲೆ ತೋಜರು ನಮ್ಮ ತೂಂಡ ಮೆಲ್ಲ ಇಂಚ ತೂಂಡ ಪಾಡ್ವೇರು ಮಲ್ಲ ಅವೇ ನಮ್ಮ ಅಂಚಿಂಚಿ ತೂಂಡ ಹತ್ರ ಕಿನ್ಕಿನ್ನೆ ಪಾಡ್ವೇರು ಯಾನೈಕು ಮಲ್ಲನೆ ಜತ್ತದೇ ಪಾಡ್ಪಾಯಿನಿ ಒಂದೊಂದು ಮಲ್ಲ ಉಂಡುದಿಲ್ಲ ಒಂದೊಂದು ಅದು ಫೋಟೋ ಟು ವೀಡಿಯೋ ಗೊತ್ತಾಗ್ತಿ ಸಾಧಾರಣ ಉಂಡು ಮಲ್ಲ ಪಡ್ಡ ಇಂಚ ಮಲ್ಲತ್ತು ಕಿನ್ಯ ಮಲ್ಲ ಸಾಧಾರಣ ಮಲ್ಲ ಜನಕ್ಕೆ ಬೂತಾಯಿ ಪುಲಿ ಮುಂಚಿ ಮಾಡ್ತಾರೆ ತುಲೆ ರೇಟ್ ಏತುಂಡು ತುಂಡೆ ನೋಡ್ಬೋದಿಲ್ಲ 1 2 3 4 5 6 7 8 10 ಪುನ್ ಲವ 10 ಬೂತಾಯಿ ಪುಲಿ ಮುಂಚಿ ಕಣೆ ಚಾ ಪತ್ತಿನಿ ಸೀದಾ ಗಂಟೆಗೆ ಎಡ್ಮಾರ ಆಯ್ತು ನಾನು ಫೋನಾಗ ಸೀದಾ ಪೋಯ್ನೆ ಸೀದಾ ದೇವಸ್ಥಾನಕ್ಕೆ ಕಾಂಡೆ ರಶ್ ಹಾಕೊಂಡು ಬಂದು ಮಂಗಳಾರ ತಂಚದು ಆಯ್ಕೆ ಚಾಲ ಬರ್ತೀನಿ ಹೆಜ್ಜೆ ಆಯ್ಕಿತ್ತೆ ಬತ್ತ ಚಾ ಬರ್ರಿ ಕುಳಿ ನಾನು ಚಾ ಬರ್ದ ಗಂಟೆ 10 ಪತ್ತ ನನ್ನ ಐತೆ ಅಟಿಲ್ ಉಪ್ಪಾತನು ನನ್ನ ಕೈಪಾವು ಆಕ
ಪುಂಡಿ ಮಲ್ದಿನಿ ಪುಂಡಿಲ ಇತ್ತೆ ಒಂಜಿ ತಿನ್ನಿತ್ತೆ ನಾನು ಅಟಿಲ ಅವಳು ಪತ್ತೊಂಜಿ ಪತ್ತ ನಾನು ಅಟಿಲ್ ಮಲ್ಪುನು ಗಂಜೆ ನುಪ್ಪಾತನು ನುಪ್ಪಾದ ಕಬೇಡ್ದು ಪೂರ ಪೋತಿ ನಾನು ಇನ್ನು ಕಾಣ ಬೇಗನೆ ಅರಿಪಾಡಿ ನಾನು ಕಬೇಡ್ ಪೂರ ಪೋಳ್ದಿತ್ತೆ ನಾನು ಕೈ ಪೂರ ರೆಡಿ ಮಲ್ಪು ನಾನು ಬೀತಾಯಿ ಮಲ್ಪು ಬರ್ಸ ತುಲೆ ಬರ್ಸದ ಒಂಚೂರು ಹಿಂಗೆ ಒಂಚೂರು ಬರ್ಸದ ಸೂಚನೆ ಇತ್ತಿಲ್ಲ ಕೊಂಡು ದ್ಯಾಪಂಡತ್ತು ಖಾಲಿ ಪಾತ್ಯನ ಗಂಚಿಲೆ ಬರ್ತೀನಿ ಇತ್ತೆ ಪುಲಿ ಮುಂಚಿ ಎಂಚ ಮಲ್ಪುನ ಪಂದ್ಯಾನಿಕ್ಲೆ ತೋಜಾವೇನ 3 ಸ್ಪೂನ್ ದಾತ್ ಕೊತ್ತಂಬರಿಗೆ ತಂದೆ ತುಲೆ ಕಿನ್ಯ ಸ್ಪೂನು ಮಲ್ಲ ಸ್ಪೂನ್ ಹತ್ತು ಈಗಲೇ ಸ್ಪೂನ್ ತುನಾಗ ಅಂದಾಜ್ ಹಾಪುನು 1/2 ಸ್ಪೂನ್ ದಾತ್ ಸಾಸಿವೆಗೆ ತಂದೆ ಅವೇ ಹಿಡ್ದು ಬೊಕ್ಕ 1 ಸ್ಪೂನ್ ದಾತ್ ಕಿನ್ಯ ಸ್ಪೂನ್ ಹೊಡೆ ಜೀರಿಗೆನ ಗೆತ್ತೊಂದೆ ಅನ್ನ ಅವೇ ಹಿಡ್ದು ಬೊಕ್ಕ 1/4 ಸ್ಪೂನ್ ದಾತ್ ಓಮ ಗೆತ್ತೊಂದೆ 1/4 ಸ್ಪೂನ್ ದಾತ್ ಮೆಂತೆ ಗೆತ್ತೊಂದೆ ತುಲೆ ಮೆಂತೆ ಒಂಚೂರು ಜಾಸ್ತಿ ಬಂಡಲ್ಲ ಆಯ್ಕೆ ಹಾಕೊಂಡು ನೆಟ್ಟಿತ್ತೆ 10-15 ಎಡ್ಡೆ ಮುಂಚಿ ಉಂಡು ಅವು ಹಿಡ್ದಕ್ಕ ಒಂಜಿ ಬೇವು ಸೊಪ್ಪು ತುಲೆ ನೀನು ಈತೇನಿತ್ತೆ ಫ್ರೈ ಮಲ್ಪರಿಗೋಸ್ಕರ ರೆಡಿ ಮಲ್ಪುನು ಈತು ಅವು ಹಿಡ್ದಕ್ಕ ಮುಂಚಿ ನೆಟ್ಟು 15 ಮುಂಚಿ ಉಂಡು ಒಂದು ಮುಂಚಿ ರಡ್ಡು ಮಿಕ್ಸ್ ಉಂಡು ನೆಟ್ಟು ಒಂಜಿ ತುಲೆ ಒಂದು ಖಾರದ ಮುಂಚಿ ಅವು ಹಿಡ್ದಕ್ಕ ಒಂದು ಪೂರ ಖಾರದ ಅಂತಿನ ಆತು ಖಾರದ ಅಂತಿನತ್ತು ಒಂದು ಖಾರದ ರಡ್ಡು ಮುಂಚಿ ರಡ್ಡು ಟೈಪ್ದ ಮುಂಚೆ ನಂಚಾದು ಜಾಸ್ತಿ ಪಾಡ್ದು ಜನ 15 ಉಂಡು ನೆಟ್ಟು ತುಲೆ ಅರ್ಧ ಗಡಿದಾತ ತಾರಾಯಿ ಉಂಡು ಫುಲ್ಲು ಗಡಿ ಜನಿಕ್ಲೇಗ ಒಂದು ಗಡಿ ತೋಜವೆ ತುಲೆ ತಾರಾಯ್ದ ತುಲೆ ಈತದಿತ್ತೆ ಒಂಜಿ ಗಡಿ ಇಟ್ಟು ಈತುಂಡು ಇಟ್ಟು ಅರ್ಧ ಗಡಿ ತಾರಾಯಿ ಒಂಜಿ ಗಡಿ ತಾರಾಯಿಡು ಐಟ್ ಅರ್ಧ ಬಾಡ್ದಾನು ಒಂದೇನು ಈತಿತ್ತೆ ಫ್ರೈ ಮಲ್ತನ್ವೆ ಪುಲಿ ಮುಂಚಿ ರಡ್ಡು ಟೈಪ್ ಇಡು ಮಲ್ಪೇರು ಒಂಜಿ ತಾರಾಯಿ ಪಾಡ್ದು ಮಲ್ಪೇರು ಒಂದು ತಾರಾಯಿ ಪಾಡಂದು ಮಲ್ಪೇರು ತಾರಾಯಿ ಪಾಡಂದಿನ ನಾವು ಗಂಜಿಗೆ ಮಾತ್ರ ಲಾಯ್ಕ್ ಹಾಪಿನಿ ನಮಗೆ ಇಂಚ ಒನಸ್ ಮಲ್ಪರೆ ಲಾಯ್ಕ್ ಹಾಕುಜಿ ಅಂಡ ಮಸ್ತ್ ಖಾರ ಹಾಕೊಂಡು ಗಂಜಿಗೆ ಅಂಡ ಭಾರಿ ಲಾಯ್ಕ್ ಹಾಕೊಂಡು ಅವು ತಾರಾಯಿ ಪಾಡಂದಿನ ಪುಲಿ ಮುಂಚಿ ಕಾರಾಯಿ ಪಾಡಿನ ಪುಲಿ ಮುಂಚಿ ಅಂಡ ಒಂದು ನುಪ್ಪುಗು ಭಾರಿ ಲಾಯ್ಕ್ ಹಾಕೋದು ಅಂತ ಯಾನಿತ್ತೆ ತಾರಾಯಿ ಪಾಡ್ದಿನ ಮಲ್ ತೋಜಾವೆ ನಿಕ್ಲಿಗೆ ಇತ್ತೆ ಗ್ರೈಂಡರ್ಗೆ ಕಡೆರೆ ಪಾಡ್ವೇನು ತುಲೆ ಗ್ರೈಂಡರ್ ಕಡೆರೆ ಪಾಡ್ಯಾನ ಫಸ್ಟ್ ಇತ್ತೆ ಗ್ರೈಂಡರ್ ಪಾಡ್ದು ಹಿಡ್ದಕ್ಕ ತಾರಾಯಿ ನೀರು ಪಾಡೋದು ಚೂರು ಜಾಸ್ತಿ ಆಯ್ತು ಅಂತ ನೀರು ಪಾಡೊಂದು ನೆಕ್ಕಿತ್ತೆ 4 ಎಸಲು ಬೆಳ್ಳುಳ್ಳಿನ ಪಾಡ್ದು ಒಂದಿತ್ತೆ ಫುಲ್ಲು ಸಣ್ಣ ಆವಡು ಇತ್ತೆ ಮೀನು ಮಲ್ಪುವ ತುಲೆ ಮಲ್ಲ ಬೂತಾಯಿ ತರು ಬೂತಾಯಿ ಇತ್ತಂಡ ಕಿನ್ಯ ಬೂತಾಯಿ ದಿಕ್ಕಳು ಅವು ಬೂತಾಯಿ ಇತ್ತಂಡ ಪುಲಿ ಮುಂಚಿ ತಾರಾಯಿ ಪಾಡಂದಿನ ಪುಲಿ ಮುಂಚಿ ಮಲ್ಪರೆ ಭಾರಿ ಲಾಯ್ಕ್ ಹಾಕೊಂಡು ಗಂಜಿಗಿಲ್ಲ ಮಸ್ತ್ ಟೇಸ್ಟ್ ಅದು ಭಾರಿ ಶೋಕ್ ಹಾಕೊಂಡು ನರೆಗೆ ಒಂದು ತಾರಾಯಿ ಪಾಡ್ದು ಮಲ್ತನ ಒಂದು ಲಾಯ್ಕ್ ಹಾಕೊಂಡು ಇಂಚ ಮಲ್ತನ ಲಾಯ್ಕ್ ಹಾಕೊಂಡು ಆಂಡ ತಾರಾಯಿ ಪಾಡ್ದು ಮಲ್ತಿನ ಪುಲಿ ಮುಂಚೆ ಭಾರಿ ಲಾಯ್ಕ್ ಹಾಕೊಂಡು ಅಂಡ ತಾರಾಯಿ ಮಸ್ತ್ ಹತ್ತು ನಮ್ಮ ಬೇತೆ ಪುರ ಮೀನಿಗೆ ಪುರ ತಾರಾಯಿ ಪುರ ಮಸ್ತ್ ಪಾಡುವ ಅಂಚತ್ತುಂದು ಒಂತೆ ತಾರಾಯಿ ಪಾಡ್ದು ಮಲ್ತನ ಭಾರಿ ಲಾಯ್ಕ್ ಹಾಕೊಂಡು ನಿಕ್ಕುಲಾರ ಮಲ್ತು ತುಲೆ ಇತ್ತೆ ಯಾನು ಮೀನು ಮಲ್ತನ್ವೆ ಮೀನು ಮಲ್ತಂದ ಬೊಕ ಏನ ಪುರ ಹಾಪುಂಡು ತುಕ್ಕ ಒಂಜಿ ಬೌಲ್ಡು ತುಲೆ ಕಿನ್ಯ ಲಿಂಬೆ ಪುಲಿ ಏತ್ ಮಲ್ಲಪುಣ ಆತ್ ಮಲ್ಲದಾತ್ ಪುಲಿಗೆ ತೊಂದೆ ಒಂದೇನಿತ್ತೆಯನ್ನು ಬೊದ್ಲಾರೆ ದೀಪೆ ಪುಲಿ ಮುಂಚೆ ಬನ್ನಿವಾಗ ಪುಲಿಲ ಖಾರಲ ಜಾಸ್ತಿ ಎಬ್ಬೋಡು ಐಕೋಸ್ಕರ ಒಂತೆ ಜಾಸ್ತಿ ಬಾಡ್ಡ ಎಡ್ಡ ಲಾಯ್ಕ್ ಟೇಸ್ಟ್ ಬರ್ಪುಡು ಒಂದೇನಿತ್ತೆ ಮಸ್ತ್ ಗಟ್ಟಿ ತಿನ್ನದಾರೆ ಅನ್ನೊಂದೇನಿತ್ತೆ ಪೂರ ಬುಡ್ಪ ಇಟ್ಟು ಐತ ಬಿತ್ತಲುಂಡು ಪುಲ್ಕಟ್ಟೆ ಅಂಚ ಅದು ಇತ್ತೆ ತುಲೆ ಗ್ರೈಂಡರ್ ನಮ್ಮ ಮಸಾಲೆ ಒಂದಿತ್ತೆ ಸಣ್ಣ ಆಡು ಒಂಜಿ ಬನಾಲೆಡ್ ಇತ್ತೆಗೆ ತೊನ್ವೇನು ಇತ್ತೆ ಒಂಜಿ ಬನಾಲೆಡ್ ಒಂತೆ ಎಣ್ಣೆ ಪಾಡೊನ್ವೆ ಎಣ್ಣೆ ಪಾಡೊಂದಾಯ ಒಕ್ಕ ಒಗ್ಗರಣೆ ಐಟಮ್ಲು ಪೂರ ಪಾಡ್ವೆ ಒಗ್ಗರಣೆ ಪಾಂಡ ಮಸ್ತ್ ಭಾರಿ ಲಾಯ್ಕ್ ಹಾಕೊಂಡು ಅಂಚನೆ ಪರಿಮಳ ಭಾರಿ ಲಾಯ್ಕ್ ಹಾಕೊಂಡು ನೆಕ್ಕಿತ್ತೆ ಒಂತೆ ಸಾಸಿವೆಗೆ ತೊನ್ವೆ ಅರ್ಧ ಸ್ಪೂನ್ ಸಾಸಿವೆ ಐದೊಕ್ಕ ಒಂತೆ ಶುಂಠಿ ಒಂತೆ ಬೆಳ್ಳುಳ್ಳಿ ಈಟೇನು ಪಾಡ್ದು ಲಾಯ್ಕ್ ಕೆಂಪು ನಮ್ಮಟ ಲಾಯ್ಕ್ ಫ್ರೈ ಮಾಡ್ತೊನ್ವೆ ಐದಕ್ಕ ಬೇವು ಸೊಪ್ಪು ಪಾಡೊನ್ವೆ
ಬೇಯಿಸಬಾರ್ದು. ಒಂಜಿ ನೀರುಳ್ಳಿನ ಕಟ್ ಮಲ್ತೊಂದು ಲಾಯ್ಕ್ ಮಲ್ತು ಫ್ರೈ ಮಲ್ತೊಂದು ಅನ್ನೋದಿನ ಫಸ್ಟ್ ನೀರುಳ್ಳಿನ ಪಾಡೋನೆ ಎರಡಕ್ಕ ಟೊಮೆಟೊ ಪಾಡಿ ಎರಡಾಂಡು ಪುಲಿಲ ಪಾಡೋಡು ಟೊಮೆಟೊಲ ಪಾಡೋಡು ಲಾಯ್ಕ್ ಹಾಕೊಂಡು ಟೇಸ್ಟ್ ಇತ್ತೇನು ಒಂಜಿ ಟೊಮೆಟೊ ಕಟ್ ಮಲ್ತೊಂದೆ ಮಲ್ಲ ಟೊಮೆಟೊ ಒಂದಿನಿತೆ ಪಾಡೋನು ಒಂದಿತ್ತೆ ಫುಲ್ಲು ಬೇಯ್ತದವು ಫುಲ್ ಮ್ಯಾಶ್ ಔಟು ಬೇಯ್ತದವು ಫುಲ್ಲು ಪುಲಿ ಆಯ್ತಾ ಪೂರ ಬುಡೋಡು ಗೊತ್ತಂಡೆ ಇತ್ತೆ ಇಕ್ಕೊಂತೆ ಬೇರೆಗೋಸ್ಕರ ಒಂತೆ ಪುಲಿ ಪಾಡೋಣ ಟೊಮೆಟೊಗು ಒಂದೇನಿತ್ತೆ ಲಾಯ್ಕ್ ಸ್ಲೋದಿದ್ದು ಟೊಮೆಟೊ ಲಾಯ್ಕ್ ಬೇಯ್ತದೈತೆ ಪೂರ ಬಿಚ್ಕವಡು ಟೊಮೆಟೊ ಅದ ಪುಲಿ ಪೂರ ಬುಡ್ಪುಂಡು ಇತ್ತೆ ತುಲೆ ಅಂಚನೆ ಆಂಡು ಇತ್ತೆನ ಕಡೆ ದಿನ ಮಸಾಲೆನ ಪಾಡೋಣ ಪುಲಿ ಮುಂಚಿ ಮನೆ ಬೊಕ ಅರೆಪು ದಪ್ಪನೆ ಎಪ್ಪುಡು ಅರೆಪಿತ್ತೆ ದಪ್ಪನೆ ದೀತೆ ನೆಕ್ ಒಂತೆ ಒಂತೆ ನೀರು ಪಾಡೋಣ ನೆಕ್ ತುಲೆ ಅದ ನಿಕ್ಲೆ ಏತು ಬೋಡ ಅಂದಾಜು ಆಪುಣಿ ಆನ್ ಇಂಚ ಲತ್ತದು ಒಂಜಿ ಲೋಟೆ 2 ಲೋಟೆ ಅಂತ ಪನ್ಪುಜಿ ಅನ್ಪಂಡ ಕೆಲವರು ಮಸ್ತ್ ಅರೆಪ್ ಮಲ್ಪೇರು ಕೆಲವರು ಅಂತೆ ಅರೆಪ್ ಮಲ್ಪೇರು ನಿಕ್ಲೆ ಏತು ದಪ್ಪ ಅಪ್ಪುಂಡು ಅಕಲ್ನ ಇಷ್ಟ ಎಂಚಪ್ಪುಡು ಅಂಚತೂದು ನೀರು ಪಾಡೋನೆ ನಿಕ್ಕಲು ಯಾನಿತ್ತೆ ಎಂಗಳೇಕು ಪಂಡ ದಪ್ಪನೆ ಇಪ್ಪೋಡು ಐಕೋಸ್ಕರ ಏನು ಒಂತೆ ದಪ್ಪನೆ ದೀತೆ ಐಕ್ ಕೆಲವರೆಗೆ ಆತ ದಪ್ಪ ಇಷ್ಟ ಪೂಜಿ ಒಂತೆ ತೆಲ್ಪಿತ್ತನೆ ಇಷ್ಟ ಅಂಚ ಅದ್ಯಾನ ಅದ ಪೂರ ವನರೆ ಪೂಜಿ ನಿಕ್ಲಿಗೆ ಎಂಚ ಇಷ್ಟನ ಅಂಚ ಮಲ್ಪಲೆ ಅನ್ನ ಐಕ್ಕೋಸ್ಕರ ಏನಂಚ ಪನ್ನಿ ಇತ್ತೆ ತುಲೆ ಒಂದು ಲಾಯ್ಕಡೆ ಕೊದ್ಯನಾಡು ಕೊದ್ಯಾಡೊಂದು ಲಾಯ್ಕಡೆ ಟೊಮೆಟೊ ಪೂರ ಪೆರಕೆ ಆತುಂತುಲೆ ನಿಕ್ಲೆಗೆ ಏತು ಬೋಡೋ ಟೇಸ್ಟ್ಗೆ ಆತು ಉಪ್ಪು ಪಾಡೋನೆ ಫಸ್ಟ್ ಇತ್ತೆ ನಕ್ಕದು ತೂವನ್ನೆ ಏತುಂಡಂದು ಬೊಕ್ಕ ಒಂಜಿ ಪಂಡ ಯಾನ್ ಪುಲಿ ಪಾಡ್ನ ಗ್ರೈಂಡರ್ಗೆ ಅವು ಮಿಸ್ ಆಂಡು ಕ್ಲಿಪ್ಪಿಂಗ್ಸ್ ಅವು ಡಿಲೀಟ್ ಆತುಂಡು ಲೈಕ್ ಸಾರಿ ಮತ್ತೆ ರೆಗ್ಲ ಕಡೆನಾಗನೆ ಪುಲಿ ಪಾಡೋನೆ ನೆಕ್ಕಿತ್ತೆ ಒಂತೆ 1/4 ಸ್ಪೂನ್ ಆತು ಮಂಜಲ್ದು ಪೊಡಿ ಪಾಡಿ ಅಂತೆ ಅವೇಳ್ದು ಬೊಕ್ಕ ಉಪ್ಪು ಟೇಸ್ಟ್ಗೆ ಬೋಡಿ ಅನ್ನೋದು ಉಪ್ಪು ಪಾಡಂದೆ ಒಂದಿತ್ತೆ ಲಾಯ್ಕು ಕೊದ್ಯನಾಡು ಬಾಯ್ದಿಕ ಮುಲ್ಪೊತ್ತಲೆ ಲಾಯ್ಕಿತ್ತೆ ಕೊದಿಂಡು ಅವ್ರದಲ್ಲೇ ಮಸ್ತ್ ಲಾಯ್ಕ್ ಕೊದ್ಯೊಂದುಂಡು ಕೊದ್ದಿದಾಯ ಕೋರೆ ಟೇಸ್ಟು ಅನ್ನೆ ಏನು ಕಮ್ಮಿ ಇತ್ತನೋ ಅಂತ ಪಾಡೋನೆ ಇಂಚ ಕೊದಿ ಬತ್ತಿನೇ ಬೊಕ್ಕ ಮೀನು ಪಾಡೋನೆ ತೊಲೆ ಒಂಜಿ ಮೀನನ್ನು 2 ಕಟ್ ಮಲ್ದೆ ತರುವು ಇತ್ತನ ಇಡಿಯೇ ಪಾಡೋಂಡು ಏನು ಮಂಡೆನ ದೀತೆ ಪುಲಿ ಮುಂಚಿ ಇತ್ತಾನ ಮಂಡೆನೆಲ್ಲ ಹಾಕಿ ಹಾಕೊಂಡು ಮಂಡೆ ಇಷ್ಟದ ಅಂತಿನಕಲು ಕಟ್ ಮಲ್ತೊಂಡು ಇತ್ತೇನು ಫುಲ್ಲು ಅರೆಪುಡು ಒಂದು ಮುರ್ಕೊನಾಡು ಕೈಲಿಡು ಅವು ಅಡಿಗೆ ಪಾಡೋನೆ ಮೀನು ನಿಚೆ ಒತ್ತುಂಡ ಸೀದಾ ಅಡಿಗೆ ಪಾಡೋನು ಉಪ್ಪುಪುಡು ಇತ್ತೆ ಬಾಯ್ದಿದ್ದು ಫುಲ್ಲು ಹೊರ ಕೊದ್ಯನ ಪುಲಿ ಮುಂಚಿ ಇತ್ತೆ ಫುಲ್ಲು ಪರ್ಫೆಕ್ಟ್ ಅದು ರೆಡಿ ಆದಿಪ್ಪುಡು ಜಾಸ್ತಿ ದಪ್ಪಲೆಜ್ಜಿ ಜಾಸ್ತಿ ತೆಲ್ಪುಲೆಜ್ಜಿ ನಿಗಲೆ ಗೊತ್ತಾಪಂತುಲೆ ನೆಕ್ಕಿತ್ತೆ ಒಂದಿತ್ತೆ ರೆಡಿ ಆಂಡು ನೆಕ್ಕಿತ್ತೆ ಮಿತ್ತದು ಕೊತ್ತಂಬರಿ ಸೊಪ್ಪು ಬಿರ್ಕೊಂಡ ಪುಲಿ ಮುಂಚಿ ಫುಲ್ ರೆಡಿ ಬುತಾಯ್ದ ಪುಲಿ ಮುಂಚಿ ತಿನ್ನರೆ ರೆಡಿ ಆಪುಂಡು ತುಲೆ ಕೊತ್ತಂಬರಿ ಸೊಪ್ಪು ಏನು ಪಾಡಿಯನು ಪುಲಿ ಮುಂಚಿ ರೆಡಿ ಆತುಂಡು ನಿಕ್ಕಲ್ಲ ಇಂಚೆನೆ ಅವರ ಟ್ರೈ ಮಲ್ತು ತುಲೆ ಒಂದು ಆತ ತೆಲ್ಪು ಮಲ್ತು ಜನ ಒಂತೆ ದಪ್ಪನೆ ಉಂಡು ಇಂಚ ಅವರ ಪುಲಿ ಮುಂಚಿ ಟ್ರೈ ಮಲ್ತು ತುಲೆ ಎಂಚಾತು ಕಮೆಂಟ್ ಮಲ್ತು ಪನ್ನೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೊಂದು ಸಪೋರ್ಟ್ ಮಲ್ಪಲೆ ಅವೇಡ್ ಬೊಕ ನಿಕಲ್ನ ನೇಬರ್ಸ್ ನಕಲೆಗ್ ಆಡು ಎರೆಗಳ ಫ್ರೆಂಡ್ಸ್ ನಕಲೆಗ್ ಆಡು ಅಂಚನೆ ಶೇರ್ ಮಲ್ಪಲೆ ನೆಕ್ಸ್ಟ್ ಓವು ಆಂಡಲ ವೀಡಿಯೋ ಡ್ಯಾನ್ ತಿಕ್ವೆ ಇಂಥ ವೀಡಿಯೋ ನಿಕಲೆಗ್ ಇಷ್ಟ ಆನಂದೆನ್ವೆ ಮಾತೆರೆಗ್ಲ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ.